Hi friends, good morning. ಮಹಿಂದು ತುಲೆ ಇತ್ತೊಂತೆ ಕಮ್ಮಿ ಒಂದು ಬತ್ತುಂಡು. ಫುಲ್ಲು ಕಾಶ್ಮೀರದಲ್ಲ ಕಾದಿತ್ತನು ಕಾಂಡೆ. ರಡ್ಡು ದಿನಟ ಶೆಕೆ ಇತ್ತಂಡು, ಇತ್ತೆ ಪಿರ ರಡ್ಡು ದಿನಟ ಮೈಂದು ಬೂರೊಂದುಂಡು. ಎಂಚಿನ ವೆದರ್ ಅಂದೆ ಗೊತ್ತಾಪುಜಿ. ಏಪ ಮೈಂದು ಕಮ್ಮಿ ಆಪುಂಡ ಎಂಚಿನ ಅಂದೆ ಗೊತ್ತಾಪುಜಿ. ನನ್ನ 10 ಗಂಟೆ ತಕ ಶೆಕೆಟ್ ಕುಲ್ಲಾರೆ ಆಪುಜಿ. ಗಂಟೆ ಎನ್ಮ ಕರಿಂಡ ಆಂಡಲ ಮೈಂದು ಪೋತುಜಿ. ಜೋಕ್ಲೆಗ್ ತೆಮ್ಮ ಮತ್ತೆ ಕಮ್ಮಿ ಅವರಕ್ಕೆ ಜಿ ವೆದರ್ದ ಹತ್ರ. ಮಲ್ಲಿಗೆ ಕೊಯ್ಕ ಅಂದ್ ಬತ್ತೆ. ಮೈಂದು ಪಟ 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 ಪೂರೊಂದುಂಡು ಜಾಲಕ್ಕೆ ಬರ್ಸ ಲೆಕ್ಕ. ಅಲ್ಪ ಒಂಜಿ ಪೆತ್ತ ಕಟ್ಟುದೇರು ಅವು. ಉಂದು ಐತ ಕಂಜಿನ ಲೆಪ್ಪುನ್ ತೋಜೋಡು, ಕಂಜಿಲ್ನೆಲ್ಲ ಬೇತೆ ಬೇತೆ ಕಟ್ಟುದೇರು ಮೂಲುಂಡು. ಹಾಯ್ ಫ್ರೆಂಡ್ಸ್, ಪಲ್ಲೆ ಅಂಗನವಾಡಿ ಪಿದಂಡಿ ಪಲ್ಲೆ. ನಾನು ಅಂಗನವಾಡಿ ಪಿದಂಡಿ ಪಲ್ಲೆ. ಏರ್ ಮಂಚಿನ ಚಂಡಿ ಅಕ್ಕ ಏರು ಏರ್ನ ವಿಡಿಯೋ ಅಕ್ಕನ ಎನ್ನ ವಿಡಿಯೋದ ವಿಶುಗ್ ಲೂಟಿ ಮನ್ಪುನೆ ಪಲ್ಲೆ ಹಾಕ್ಲೇಡ ಅಕ್ಕ ಲೂಟಿ ಮನ್ಪುನೆ ಪಲ್ಲೆ ಅಬ್ಬಾ ಅವೇರು ಬಾಯಿಗೆ ಅವೇರು ಅಜ್ಜ ಮಗ ಪೋಯತಿತ್ತು. ಪೈ ಪೈ ಪಲ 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 ಪಲ. ಏನಡಿಗಪ್ಪ? ಬಲ ಎನ್ನೊಟ್ಟಿಗೆ ಅಲ್ಪುಜೆಗೆ ನೀನನ್ ಕಜೋದಕ್ಲೆ ಕೊನೋಡು. ನಿನ್ನಲ್ಲ ಗೋನಿಟ್ ಪಾಡ್ಕೊನಪ್ಪ. ಆ ಈ ಲಾರಿ ಹಿಡ್ಕೊಲ್ಲೋಣ, ಈ ಲಾರಿ ಹಿಡ್ಕೊಲ್ಲೋಣ. ಬರ್ಚಿ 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 ಇನ್ನೆಲ್ಲ ಕೊನೋಡು. ನಿಕ್ಲ ಲಡೈ ಯಾವ ಪೋಯ್ತಿತ್ತು? ಬಲ. ಲಡಾಯ್ತಿಲ್ಲ. ಕೊಡದೆ ಬಾಲಿಂದೆ ಪೈ ಪೈ ಲಿಚ್ಚು ಪೈ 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 ನಂಪೈ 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 ಆಯ ಬತ್ತ. ಮೆಲ್ಲ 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 ದೈನು ಯಾನ್ ಪಾಟಡ್ ದೆತ್ತದು ಗೋನಿಟ್ ಪಾಡಿ ಬಕ್ಕದ ಸೇವಂತಿಗೆ ತುಲಿ. ಐಕ್ ಪಾಟಡ್ ಐಕ್ ಜಾಗ ಯಾವೊಂದಿಜ್ಜಂಡ್, ಟೈಟ್ ಆದಿತ್ತುಂಡು ಮಣ್ಣು. ದೂರ ಬಿದ್ದಾಡ್ನು ಹೊಸ ತಂಗಿ ಪಾಡ್ದು. ಹಾ ಹಾ ಹೊಸ ತಂಗಿ ಯಾ. ಆವಾ ಕೈ ಕಂಬಾಗ್. ಹಾವ್. ಕೈ ಕಂಬ ದಾದ ಮತ್ತೆ ದೆತ್ತನ್ಗ. ಒಂದು ಬ್ಯಾಗನ್ ದಾದ ಅನ್ಪುನಿತ್ತೆ ಹಂಗ ನೋಡಿದ ಬ್ಯಾಗನ್. ಹಾ. ಬಾಗಿಲ್ನ ಕೊನೆಯ ಯಾನ್ ಪೋಡಾ. ಈ ತಿರ್ಗಾರಪ್ಪನ ಆಲ್ ಸ್ಕೂಲ್ ಪಾಡಿ ತಿರ್ಗಾರಪ್ಪು ದೊಡ್ಡಪ್ಪನೊಟ್ಟಿಗೆ ಅವ ಅವ ಈಲ ವರ್ಷನೆಲ್ಲ ದೊಡ್ಡಪ್ಪನೊಟ್ಟಿಗೆ ಬಸ್ ಇಟ್ಟು ಪೋಲಿ. ಹಾಂ, ಮೋಲ್ ಒರ್ತಿ ಶಾಲೆ ಪಾಡ್ ಈ ಒರಿ ಪಪ್ಪನ. ಆ ವರ್ಷ ಬರ್ಚಿ ಇವರಿ. ಹಾಂ, ಬೈಕ್ ಇಡ್ಲ ದೊಡ್ಡಪ್ಪ ಈ ವರ್ಷ. ಯಾನ ಬರೋಡ ಬೊಕ. ಅಲ್ಲ, ಸ್ಕೂಲಿಗೆ ಎಲ್ಲ ಬರ್ಚಿ ಯಾನ್ ಪೊಪ್ಪೆ ಅವ. ಇಂದೆ ಬ್ಯಾಗ್. ಯಾನ್ ಪೊಪ್ಪೆ ಸ್ಕೂಲ್ ಸ್ಕೂಲ್ ಎಂಕ್. ಹಾಂ, ಪೈ ಇತ್ತ ದೊಡ್ಡಪ್ಪ ಡ್ಯೂಟಿ ಪೋತೆ ಡ್ಯೂಟಿಗೆ. ಡಿಬಡಿಗೆ. ಹಾಂ, ಡ್ಯೂಟಿಗೆ ಬೆಲೆ ಪೋತೆ ತೆಕ್ಕೆ ಬ್ಯಾಕ್ ಕೊರ್ಲೆ ಮಿತ್ತದಿಕ್ಕ. ಇತ್ತ ಅಂಗನವಾಡಿ ಟೈಮ್ ಆತಿಜಿ, ಬ್ಯಾಕ್ ಕೊರ್ಲೆಯಾ ಮಿತ್ತದಿಲ್ಲೆ. ಇನ್ನಿಜ್ಜಿರ ದೊಡ್ಡಪ್ಪ ಎಲ್ಲಂಜುಲ್ಲೇರು ಅಪ್ಪ ಪೋಯ್ ಕೈ ಕಮ್ಮಗ ಅವೇ ನಾನು ಪಂತೆ ತೀರಡ. ಓಕೆ. ಅಲ್ಲ, ಸಂಡೆ ದೊಡ್ಡಪ್ಪುಲ್ಲೇರು ಪೋಯವೇ. ಓಕೆ ದೊಡ್ಡಮ್ಮ ಪನ್. ಚಪ್ಪಲ್ ದೂರ ಪಾಡೊಂದು ತಿರ್ತದಿಲ್ಲ. ಹಾಂ, ಹಾಯ್ ಫ್ರೆಂಡ್ಸ್, ಕೋಡೆಂಕ್ ವ್ಲಾಗ್ ಕಂಟಿನ್ಯೂ ಮನ್ಪರ ಆಯ್ಜಿ. ತರೆಬೇನೆ ಇತ್ತನು ಒಂಜಿ ಸೈಡ್ ತರೆಬೇನೆ. ಅವು ಅನುಭವಿಸಿನಕ್ಲೆ ಗೊತ್ತು ಒಂಜಿ ಸೈಡ್ ತರೆಬೇನೆದ. ಅಂಚೆನ ಕೋಡೆ ವ್ಲಾಗ್ ಕಂಟಿನ್ಯೂ ಮಂದಜಿ. ಹ್ಯಾಂಗಿಂಗ್ ಪಾಟ್ದ ದೈಕುಲು ಪೂರ ಲಾಯ್ಕ್ಡ್ ತಿಗಲ್ದುಂಡು. Bye bye. Hi friends, good morning, welcome back to my channel. Bye Varshu. ಅಂಚ ಮಲ್ಲಿಗೆ ಕುಯ್ಕ ಅಂದ್ ಬರ್ತೀನಿ. ಇನ್ನು ಮಸ್ತ್ ಇತ್ತು ಮಲ್ಲಿಗೆ. ಕೊಯ್ದಾನಗ ಈತ್ ಪೊರ್ತಾಂಡ್ ಒಂಜಿ ಅರ್ಧ ಗಂಟೆ ಜಾಸ್ತಿ ಆಂಡ್ ಇನಿ ಕೊಯ್ಯರೆ ಒಂಜಿ ಕೋಡೆ ನಾಲೈನು ಇಡೆ ಇಡೆ ಒರಿ ದಿನ ಅರಲ್ಲ ತಿಕ್ಕಂಡು ಗೊಂಕು ತುಲೆ ಸುಮಾರು ಗೊಂಕುಂಡು ಮರಟ್ ಅಂಚನೆ ಅರ್ಧಗ್ ಅರ್ಧ ತಿರ್ತು ತಲ್ತ್ ಪಾಡ್ದಿಪ್ಪುಂಡು ಬಾವಲಿ ಸೀತಾಫಲ ಒಂಜಿ ಪರ್ಂದ್‌ತುಂಡು ಮರಟ್ ಉಂದು ಸ್ವೀಟ್ ಇಪ್ಪುಂಡು ಮರಟ್ ಪರ್ಂದಿನ ಕಲರ್ ತೂನಗನೆ ಗೊತ್ತಾಪುಂಡು ಅವು ಸ್ವೀಟ್ ಉಂಡು. ಕೋಡೆ ಬಯ್ಯದಿಂಚಲ ಮುಗಾಲುಂಡು ಕೋಡೆ ಬಯ್ಯಡ್ ಬಡ್ಸ ಬರ್ಪಿಲ ಕನಾದಿತ್ತುಂಡು ಇತ್ತೆಲ ಮೋಡ ಉಂಡು ಆಂಡ ಶೆಕೆ ಪಂಡ ಮೋಡದೊಟ್ಟಿಗೆ ಒಂಜಿ ಶೆಕೆ ಇಪ್ಪುಂಡು ಅವು ತಡೆಯರೆ ಆಪುಜಿ ಉರಿ ಫುಲ್ ಉರಿ ಉರಿ ಇತ್ತಲ ಕನೆ ಎಂಕ್ಲ ರಾಕಿಗ್ ಒಂಜಿ ಹುಷಾರಿಜ್ಜಿ ಐಕ್ ಅವು ಸ್ಕಿನ್ ಎಲರ್ಜಿ ಆತಿನ ಕುಡ ಜೋರು ಆತುಂಡು ಮಾತ್ರೆ ಉಂಡು ವಾರಗ್ ಒರ ಪಾಡುನ ಅರ್ಧ ಮಾತ್ರೆ ಅವ್ಲ ಪಾಡೊಂದುಲ್ಲೆ ಅಂಚನೆ ಆಯಿಂಟ್ಮೆಂಟ್ ಉಂಡು ಅವ್ಲ ಪಾಡೊಂದುಂಡು ಆಂಡಲ ಐಕ್ ಜ ನಾಲಿದಲ್ಪ ಜಾಸ್ತಿ ಆತುಂಡು ಎಂಚಿನ ಮನ್ಪುಂದು ಗೊತ್ತಾಪುಜಿ ಬುಲಿಪುವೆ ಬುಲಿಪುನ ಬೇಜಾರಾಪುಂಡು ಇತ್ತೆ ಕೂಡ ಮೀಪಾದ್ ಡೆಟಾಲ್ ಪಾಡ್ನಿ ಅಲ್ಪ ಸಿಮೆಂಟ್‌ದ ಜಾಲ್ಡ್ ಕಟ್ಟರೆ ಉಡ್ಪುಜಿ ಐಗ ಉರಿ ಉಂಡು ತೋಜೊಡು ನೆಟೇನೆ ಬೋಡು ಐಕ್ ಮಣ್ಣುಡು ಒಲ್ಪ ಕಟ್ಟುಂಡಲ ಬುಲಿಪುವೆ ಅವು ಮಣ್ಣುಡು ಪೊರೆಲ್ನು ಮೀದುಲ ಪ್ರಯೋಜನ ಇಜ್ಜಿ ಅವು ಗಾಯನ ಐಕ್ ಉರ್ದೊನ್ನು ಬೇಜಾರಾಪುಂಡು ಐನ್ ತೂನಗ ರಾಕಿ ರಾಕಿ ಓ ರಾಕಿ ದಾದೆಯಾ ಇಂಚ ಬುಲಿತೊಂದಿಪ್ಪೆ ಬೇಜಾರಾಪುಂಡು ದಾದಾಂಡ್ ಗೊತ್ತಾಪುಜಿ ಇಡೀ ಮೈತ ಪೂರ ಕಮ್ಮಿ ಆತುಂಡು ಖಾಲಿ ನಾಲಿದಲ್ಪ ಉಂಡು. ಶ್ಯೆ ಸೇವಂತಿಗೆ ತೂಯರೆ ಖುಷಿ ಆಪುಂಡು ಎಂಕ್ ಐಟ್ ಮಲ್ಲ ಮಲ್ಲ ಆತುಂಡು ಸೈಜ್ ಒಂಜೆಟ್ ಮೂಜಿ ಮಲ್ಲ ಗೊಂಚಿಲ್ ಉಂಡು ಮೂಜಿ ಸೇವಂತಿಗೆ ಉಂಡು ನನ ಒಂಜಿ ಅರಲ್ರೆ ಬಾಕಿ ಉಂಡು ಉಂದು ಕಂಪ್ಲೀಟ್ ಅರಲ್ದುಂಡು. ಉಂದು ಕುಡೊಂಜಿ ಆತುಂಡು ಮೂರನೆ ಆದಿತ್ತುನತೆ ಅವಲೆ ಬೊಕ್ಕ ಎಲ್ಲ ಒಂದು ಬರ್ಪಿನ ಅವು ಐತ ಟೈಪೆ ಅಂಚನೆ ತೋಜುಡು ವೈಟ್ ಇಪ್ಪುಂಡು ಬೊಕ್ಕ ಎಲ್ಲ ವಿಷ ಒಂದು ಬರ್ಪಿನಿ ಐಕ್ ನೀರು ಜಾಸ್ತಿ ಆತುಂಡು. ಕಾಂಡೆ ಒಂಜಿ ಮಾತೆರ್ನೆಲಡ್ ಕುಂಟುದ ಬೇಲೆ ಇಪ್ಪುಂಡು ಕಾಂಡೆ ಕುಂಟು ಬಾಜನ ಒರ ಕಾಂಡೆ ಅಡಿಗೆದ ಬಾಜನ ಐಡ್ದ್ ಅಂಚನೆ ಕುಂಟು ಕುಂಟು ದಿನೋಲರ ಕಾಂಡೆ ಆಜಿರಿಯರೆ ಮಧ್ಯಾಹ್ನ ದೆಪ್ಪರೆ ಕುಡ ಐನ್ ಚೌಲಿ ಐತ ಚೌಲಿ ಪೋಯಿ ಬೊಕ್ಕ ಬೆಚ್ಚ ಬೆಚ್ಚ ಇಪ್ಪುಂಡು ಯಾನ್ ಅಪಗನೆ ಮಡಿಪುಜಿ ಬೆಚ್ಚ ಪೋಯಿ ಬೊಕ್ಕನೆ ಯಾನ್ ಒಂಚೂರು ಕುಂಟು ಚೌಲಿ ಆಯಿ ಬೊಕ್ಕನೆ ಮಡಿಪುನೆ ಏಪಲ ಕುಡ ಬಯ್ಯಡ್ ಮಡ್ತ್ ದೀಯರೆ ಪಿರ ಅಂಚನೆ ಬಕೆಟ್ ಕುಂಟು ಆಪುಂಡು. ಬೊಕ ಎಂಕ್ ದಿನೋಲ ಕುಂಟು ಅರ್ದೊಡು ಯಾನ್ ಏಪಲ ದೀಪುಜಿ ಎಲ್ಲೆಗಂದ್ ರಾಶಿ ದೀಪುಜ ಡೈಲಿ ಕುಂಟು ಅರ್ದದ್ ಪಾಡುವೆ ರಾಶಿ ದೀಂಡ ಎಂಕ್ ಅವು ಕಿರಿಕಿರಿ ಆಪುಂಡು ಎಂಕ್ ಅರ್ದುನ ಕುಂಟು ಕಣ್ಣುಗ್ ತೋಜರೆ ಬಲ್ಲಿ ಕಾಂಡೆ ಒರ ಕುಂಟು ಅರ್ದುದು ಆವೊಡು. ಇನಿ ಪುರಲ್ಡ್ ಒಂಜಿ ಸಾವುದ ವನಸ್ ಉಂಡು ಅಂಚ ಮಾಮಿ ಪದ್ರಾಡ್ ಬಸ್‌ಕ್ ಪೋವೊಂದುಲ್ಲೆರ್ ಪುರಲ್ಗ್. ಮಗಲೆಗ್ ಎಕ್ಸಾಮ್ ಉಂಡು ಮಂಡೆ ಎಕ್ಸಾಮ್ ಅಲ್ಲೆಗ್ ರಡ್ಡ್ ಎಕ್ಸಾಮ್ ಆಂಡ್ ಸೆಕೆಂಡ್ ಪಿ.ಯು ದಕ್ಲೆನ ನುಪ್ಪು ತೋಡುಗಂದ್ ಬತ್ತೆ ನನ ಪದ್ರಾಡರೆ ಕರಿಂಡ್ ಎಂಕ್ ಬೆಚ್ಚ ಬೆಚ್ಚ ನುಪ್ಪು ಎಡ್ಡೆ ಆಪುಜಿ ಕೋಡೆ ದುಪ್ಪಡ ಪಚ್ಚಿದ ಕಜಿಪುಲ ಉಂಡು ಚೂರು. ಎಂಕ್ಲೆಗ್ ಮಧ್ಯಾಹ್ನಗ್ ಯಾವು ಆಂಡ ಜೋಕ್ಲೆ ಜಪ್ಪಂದ್ ತೆತ್ತಿ ಉಂಡು ತೆತ್ತಿದ ಆಮ್ಲೆಟ್ ಮಿನ್ ಮನ್ಪೊಡು ಜೋಕ್ಲೆಗ್ ಅಂಚ ನುಪ್ಪು ತೋಡುವೆ ಅಂದ್ ಯಾನ್ ಬೆಚ್ಚ ಬೆಚ್ಚ ನುಪ್ಪು ಉನಿಯೆರೆ ಎಡ್ಡೆ ಆಪುಜಿ ಎಂಕ್ ಎಂಕ್ ಚೂರು ಚೌಲಿ ಆವೊಡು ಎನ್ನ ಮಗಲೆಗ್ ಬೆಚ್ಚ ಬೆಚ್ಚ ಇಷ್ಟ ನುಪ್ಪು ಆವಡ್ ಅಡ್ಡಿ ಆವಡ್ ಒವುಲಲೆ ಬೆಚ್ಚ ಇಷ್ಟ ಎಂಕ್ಲ ವರ್ಷುಗ್ಲ ಚೌಲಿ ಇಷ್ಟ ಎಂಕ್ಲೆ ಬೆಚ್ಚ ಇಷ್ಟ ಆಪುಜಿ ಎಂಕ್ ಚೂರ್ಲ ಇಷ್ಟ ಆಪುಜಿ ಬೆಚ್ಚ ಎಂಕ್ ಬೆಚ್ಚ ಬೆಚ್ಚ ಈ ಫಂಕ್ಷನ್ ಪೂರ ಬೆಚ್ಚ ಬೆಚ್ಚ ಇಪ್ಪುಂಡು ಎಂಕ್ ಉಂಡಿನ ಉಂಡಿಲಕ್ಕನೆ ಆಪುಜಿ ಎಂಕ್ ಒಂಜಿ ಕೈಲ್ ನುಪ್ಪಾಂಡಲ ಆವು ನುಪ್ಪು ಚೌಲಿ ಇಪ್ಪೊಡು ಮಸ್ತ್ ಚೌಲಿ ಅತ್ತ್ ಚೌಲಿ ಇಪ್ಪೊಡು ಬೆಚ್ಚ ಇಪ್ಪರ್ನೆ ಬಲ್ಲಿ ಎಂಕುಲು ಮಧ್ಯಾಹ್ನಗ್ ಏತ್ ಬೋಡು ಆತ್ ಮಾತ್ರ ತೋಡುನು ಬಾಕಿದ ಪಿರ ಐಟ್ ಹಾಟ್ ಬಾಕ್ಸ್ ಡ್ ಇಪ್ಪುಂಡು ಬಯ್ಯಾನಗ ಮಾತ ಒಟ್ಟುಗು ತೋಡುದು ಬೊಕ ಕರ ದೆಕ್ಕುದು ಪಾಡುನು ಇತ್ತೆನೆ ತೋಡ್ದಿನ ಬಯ್ಯಗ್ ಜೋರು ಚೌಲಿ ಚಪ್ಪಟ ಆಪುಂಡು ಐಕ್ ಬಯ್ಯ ಮುಟ್ಟ ಇತ್ತ್ಂಡ ಐಟ್ ಬೆಚ್ಚ ಉರಿಯುಂಡು. ಉಂದು ಪೈನಾಪಲ್ ಲಾಯ್ಕಡ್ ಮಂಜಲ ಒಂದು ಬೈದುಂಡು ಒಂಜಿ ಬೇತೆ ಟೈಪ್ ದ ಪೈನಾಪಲ್ ಗೋವಾ ಪೈನಾಪಲ್ ಎಂಚಿನ ಒಂಜಿ ಪುದರ್ ಪನ್ಪೆರ್ ನೆಕ್ಕ್ ಕಲರ್ ಲ ಚೇಂಜ್ ಮಲ್ಲ ಸೈಜ್ ಲ ಮಲ್ಲ ಬೊಕ ಎಡ್ಡೆ ಸ್ವೀಟ್ ಇಪ್ಪುಂಡು. ಆ ಸೈಡ್ ಎಲ್ಲೋ ಒಂದು ಬೈದಿನೆತ್ತ ಮಂಜಲ್ ಮಂಜಲ್ ಐಕೆನ್ನ ಮಾಮಿ ಐಕೊಂಜಿ ಗ್ರೀನ್ ಕಲರ್ದ ಪ್ಲಾಸ್ಟಿಕ್ದ ಗೋಣಿ ಪಾಡ್ದು ಬಿಡ್ತೇರು ಏರ್ಲ ಕಣ್ಣು ಪಾಡಿಯರ ಬಲ್ಲಿಂದು ರೋಡ್ ಸೈಡ್ಗೆ ತೋಜುನತೆ ಒಂಜಿ ಇಪ್ಪುಡತೆ ಪ್ರಾಯದಕ್ಲೆ ಅಂಚ ಐಕೊಂಜಿ ಯಾನ್ ದಾದ ನೆಟ್ ಕಜವು ಒಂದು ತೂಪಿನಿ ಎಡ್ದಕ ವರ್ಷ ಪಂಡೆ ಅತ್ತಿ ಅವು ದೊಡ್ಡ ಪಾಡ್ದಿನಿ ಅವು ತೋಜುನತೆ ಮಲ್ಲ ಉಂಡತೆ ಸೈಜ್ ಕಲ್ಲರ್ ತೋಜುನತೆ ರೋಡುಗೊಂದು ಒಂಜಿ ಪಕ್ಕಿ ವಾವ್ ರಾದ್ ಬತ್ ನೆಟ್ಟು ಕುಲ್ಲುಂಡು ವೀಡಿಯೋಗೆ ಬತ್ತಿನಾ ಹಾಯ್ ಹಲೋ ಸೀತಾಫಲ ತಿನ್ನರೆ ಬತ್ತಿನಾ ಬಾರಿ ಶೋಕುಂಡು ಕಲರ್ ಲೈಟ್ ಎಲ್ಲೋಲ ಬ್ರೌನ್ಲ ಮಿಕ್ಸ್ ಪೋಣ ಅಡ್ಡಾಂಡ್ ಅಲ್ಪ ಮತ್ತೆ ಒಂದು ಒಂಬು ಮಾಮಿನಕುಲು ರಡ್ಡ್ ಕಲೆತ ಬಸ್ಸಿಟ್ಟು ಬರ್ವೇರು ಪದ್ರಾಡರೆತ್ತ ಬಸ್ಸಿಟ್ಟು ಪೋಯಿನಿ ಆಂಟಿ ಅಲ್ಪ ಶಾಲೆದಲ್ಪನೆ ಬರ್ಪೆ ಪಂಡೇರು ಅಡಿಗೆ ಅದು ಅವೇ ಬಸ್ಸಿಟ್ಟು ಒಟ್ಟಿಗೆ ಪೋಯೆರು ಬ್ಯಾಗ್ ಉಪ್ಪಡಚ್ಚಿದ ಕಜ್ಜಿ ಪೊರ್ಚಿಗೆ ತೆತ್ತಿದ ಆಯನೆ ಮನ್ಪಗೆ ಎಂಚಿನ ನಂಜಿ ಹಾಟ್ ಬಾಯ್ಲ ಎಂಚಿನ ಗೊತ್ತುಜ್ಜಿ ಟೀ ಶರ್ಟ್ ಪರಿಪುವ ನಂದು ಓ ಯಾನ್ ಮಲ್ಪೆ ಪಂದು ಯೂನಿಫಾರ್ಮ್ ಚೇಂಜ್ ಮನ್ಪರೆ ಪುರ್ಸೊತ್ತಿಜ್ಜಿ ಫಸ್ಟ್ ತವದಿತ್ತೆ ಫಸ್ಟ್ ಡ್ರೆಸ್ ಚೇಂಜ್ ಮಂತಂದು ಪಂಡೆ ಯಾನ್ ಮನ್ಪುಜಿ ಅಂಚ ಆಯ್ತು ಡ್ರೆಸ್ ಚೇಂಜ್ ಮನ್ಪರೆ ಪೋಯಿ ನಿಕ ದಾದ ಬೋಡ್ ನೆಟ ರೆಡಿ ಮಂತ ದೀಪ ಮುಂಚಿದ ಪೊಡಿ ಇಲ್ಲ ಮಂಜಲ್ದ ಪೊಡಿ ಇಲ್ಲ. ಇನ್ನು ಎನ್ನ ಕಿಚನ್ ಎನ್ನ ಸೀಕ್ರೆಟ್ ಮಸಾಲೆ ಎಲ್ಲ ಪನ್ಪುಜಿ ಅಕ್ಕ ಗೊತ್ತು ಅದ ಅದು ನಂಬರ್ ಹಾಕಿ ಪೆರಿ ಪೆರಿ ಮಸಾಲ. ಯಾವ ಚೂರು ಆಯಿಲ್ ಚೂರು ಯಾವ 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 ಎಗ್ ಪುಡಪಾವ. ಹ್ಞೂ ದಾ ಬಲ. ಎಂಕ ಅವು ಆಪುಜಿ ಆಪುನು ಅಂಡ ಅವು ಅಂತದ ಸರಿ ಇಟ್ಟಪುಜಿ. ದೀಲೈಟ್ ಸೈಡ್. ಸ್ಪ್ರೆಡ್ ಮನ್ಪೊಚ್ಚಿ. ವೈಟ್ ಏ ಏ ಸ್ಪ್ರೆಡ್ ಮನ್ಪೊಚ್ಚಿ, ಸ್ಪ್ರೆಡ್ ಮನ್ಪೊಚ್ಚಿ. ನೋ ನೋ ಖಾರ ಜಾಸ್ತಿ ಉಂಟು. ಇದು ಫ್ರೈ ಆರ ಜಾಸ್ತಿ ಕೊಡ್ತದೆ ತುಂಡು. This is Rani Stethy. This take lots of time. ಅಲ್ಲಿ ಅರ್ಧ ಗಂಟೆ ಜೊತೆ ಒಂದು ಬೇರೆ ಅರ್ಧ ಗಂಟೆ ಜೊತೆ ಬ್ಯಾಕ್ ಸೈಡ್ ಒಂಚೂರು ಮಸಾಲ ಪಾಡು. ಹೌದಾ ಈಗ? ಅವು ಟೇಸ್ಟಿ ಅಲ್ಲ ಹೊಟ್ಟೆ ಆತನತ್ತ ಹೊಟ್ಟೆ ಬಂತಾತ ಐತೊಲ್ಲ ಇಲ್ಲ ಐತು ಅಲ್ಪ ಜಾಸ್ತಿ ಮಾಡೋದು ಸೊ ಟೇಸ್ಟಿ ಐತೊಲ್ಲ ಐತರ ಪೊಪ್ಪು ಅದು ಟೇಸ್ಟ್ ಆಗ್ತದೆ. అంటే ಪಾಡ್ದು ಬೊಕ್ಕ ಒಂಚೂರು ತಂದು ಬೊಕ್ಕ ಮಾಡ್ಬೋದು ಕೂಡ. ಯಾವ ಏತ್ ಕಾಯವ? ರೆಡಿ ಆಂಡ ವರ್ಷು? ರೆಡಿ ಆಗ್ತದೆ ತುಕ. ಪೆರಿ ಪೆರಿ ಮಸಾಲ. ಹ್ಞೂ. ವರ್ಷನ ಆಮ್ಲೆಟ್ ಆಂಡ್ ಎಂಚ ತಿನ್ಪುನು ತಿನ್ಪಿನ ಸ್ಟೈಲ್ ಬೇತೆ ಉಂಡಿಗೆ ಪನೊಂದಿತ್ತೆ. ಹ್ಞೂ. ಸೈಡ್ ಮಸಾಲೆ ಮುರ್ಕಾಮ. ಓ ಈ ವೈಟ್ ತಿನ್ ರಾಕಿಲ ಬುಲ್ತಂದುಲ್ಲೆ ಬಡ ಆತನ್ಗೆ ಆಯ್ಕಲ ರಡ್ ನುಪ್ಪಾಡು ಎತ್ತ ಅಲ್ಲ ರಾಕಿ ಬಣ್ಣ ಬತ್ತೆ ದೊಂಬು ಪಂಡ ಹಿಂಗೆ ಜಾಲ ಜಪ್ಪರೆ ಬೊಡ್ಚಿಂದ. ಈ ಕಿಚನ್ ದಾದ ಅಲ್ಲ ವನಸಾಯಿನ ಬೆರಿಕ್ಕೆ ದಾದಾಂಡಲೊಂಜಿ ಬೋಡತ್ತ ನಿಕ್ ದಾದ ಬಿಸ್ಕಿಟ್. 5 ನಿಮಿಷ ಆಂಡಲ ಆಂಡ ವನಸಾದ್ ಡೋರ್ ಪಾಡು. 5 ನಿಮಿಷ, 3 ನಿಮಿಷ. ಖಾಲಿ ಆಂಡವು ರಡ್ಡಿತ್ತು ಜ. ಒಂಜಿ ಪೋದಾಂಡ್. ಒಂಜುಲೈ ಪೋದಾಂಡ್ ಸ್ವಾಹ ಗುಳುಂ ಸ್ವಾಹ ಆತಾ. ಶೇ. ಎಂಚಿನಿ ಎಂಚಿನ ಕಲ್ಕೆ ಕೊರ ಪೋದ ಆಯ್ನೆ ನಿಂಗುರು. ಬೇತೆ ತಿಂತೀನಿ. ಯಾವಂದು ಈ ಡಬ್ಬಿ ಖಾಲಿ, ಡಬ್ಬಿ ದಾಲೆಜ್ಜಿ ಒಕ್ಕರೆ. ಓ ದಾಲೆಜ್ಜೆ ಇಟ್ಟು ಒಕ್ಕರೆ. ಒಂದು ಸ್ವಿಚ್ ದಾದನ ಎಂಗ್ಲ ಸರಿಜ್ಜಿ, ದಾದನ ಸರಿಜ್ಜಿಂದು ಸ್ವಿಚ್ ಒರ ರಾಪಿನ ಇಜ್ಜಿ ಲೈಟ್ ಇತ್ತ ಪೆಜಿನ್ ಒಂದೊಂದು ಚುಚ್ಚುಂಡು. ಅಪ್ಪೋ ದೇವರೇ, ರಾಪಟತ್ತು ಎಂಚಿನ ಒಲ್ತು ಬರ್ಪಿಂದು ಗೊತ್ತಾಪುಜಿ. ಫಂಕ್ಷನ್ ಗತ್ತು ಸಾವು. ಸ್ವೀಟ್ಸ್. ಈ ಐಕ್ಯತೆ ಇತ್ತೆ ತೊಟ್ಟೆರು ಇತ್ತೆ ತೊಂದು. ಅದೇ ಅದು ಸ್ವೀಟ್. ಟಿಫಿನ್. ಸ್ವೀಟ್ಸ್ ಅಂಚನೆಲ್ಲ. ಸ್ವೀಟ್ಸ್ ಅಂಚನೆ ದಾಲ್ ಹಚ್ಚಿ. ಅತ್ತು ಪ್ಲಾಸ್ಟಿಕ್ ಕಡ ಸ್ವೀಟ್. ಒಂಜಿ ಟಿಫಿನ್ ಕನ ಇಟ್ಟು ಪಾಡ್ಕ ಕನಗೆ. ನನ್ನ ಫೇವ್ರೆಟ್. ನಿನ್ನ ಫೇವ್ರೇಟ್ ಮಾತಲ್ಲ. ಅಂದೆ ಇಂಕ್. ಪಾಡ್ ಕರ್ಜಿಕಾಯಿ, ಚಕ್ಕುಲಿ, ಜಿಲೇಬಿ, ಅವೆಂಚಿನ? ಸಾಟ್. ಸಾಟ್, ಒಂದೊಂಜಿ ಪೇಡ, ಕಡಿ, ಮೈಸೂರು ಪಾಕ್, ರವಾ ಲಡ್ಡು. ರವಾ ಲಡ್ಡು ಹತ್ತು. ರವ್ ಎಲ್ಲೋ ಲಡ್ಡಾ? ಹಾಂ, ಮೋತಿಚೂರ್ ಲಡ್ಡು, ಮಾಲ್ಪುರಿ, ಚಟ್ಟಂಬಡೆ. ಅಂಡ ದೀವಚ್ಚಿಯಾ? ಲಡ್ಡು ಬಿಸ್ಕಿಟ್. ಅವು ನಿಕ್ಕ ಕಂತಿನ ದೊಡ್ಡ ಪ್ಲಾಸ್ಟಿಕ್ ದೆಪ್ಪು ದುಂಬೆ ಪೆಜಿನ್ ಬರೊಂದು ಇಡಿಕ್ಕ. ವರ್ಷಗೋ ಫೇವ್ರೆಟ್ ಕರ್ಜಿಕಾಯಿ ದೆಪ್ಪು. ಇದನ್ನ ಕರ್ಜಿಕಾಯಿ ಎಲ್ಲ ತಿನ್ಕ. ಇದಪ್ಪ. ಎಂಕುಂದು ಅವು. ನನ್ನ ಕರ್ಜಿಕಾಯಿ ಎಲ್ಲ ತಿಂದ್ರಜ್ಜಿ. ಹ್ಞೂ, ಐಕ್ರಿ ಪಾಡ್ದು ಕ್ಲೋಸ್ ಮನ್ಪು. ಒಂದು ಬೈ ಚಾಪರ್ನಾಗ. ಒಂದು. ದೆತ್ತೋನೆ ದೀಲ ಎತ್ತಕೊನು ಕಿಚನ್ ದೀಲ ಅದೆತ್ತೋನೆ. ಒಂದೇ. ಅಮ್ಮ, ದಾದ. ದಾದ. ಡಾನ್ಸ್ ಕ್ಲಾಸ್ ಪಿದಾಡ್ರೆ ಇದ್ದ ವರ್ಷ. ಪೋಡ. ಪೊಪ್ ಜನ ದಾನೆ ದಾದ ಉದಾಸೀನ ಉದಾಸೀನ ದಾದ ಮಲ್ಲ ಅಜ್ಜಲ ಕಾನ್ಪೆ. ಇನ್ನು ದಾಲ ಪ್ರಾಕ್ಟೀಸ್ ಅನ್ಪುಜಿದ್ದೀನಿ ಫಸ್ಟ್ ಡೇ ಆತ ಪ್ರೋಗ್ರಾಮ್ ಅದು. ಇಚ್ಚಿ ನೀಡ್ದು ಬೊಕ್ಕ ಫಿಲ್ಮ್ ಡ್ಯಾನ್ಸ್ ಸ್ಟಾರ್ಟ್ ಅಂತ ಪಾರ್ದಿನತ್ತ ಮೆಸೇಜ್. ಎಡ್ಡೆ ಗಾಳಿ ಉನ್ನತ. ಹ್ಞೂ. ಬಾರಿ ತಂಪು ಗಾಳಿ ಬೀಜನುಂಡು. ಕುಂಟು ನೇಪಲ ನಮ್ಮ ಅರ್ಥದ ಆಜಿರ್ನಾಗ ಅಡಿ ಮೇಲ್ ಆಜಿರೋಡಿಗೆ ಬೊಕ್ಕ ಪಿರ ನಮ್ಮ ಮಡಿತು ದಿನಾಗ ಕುಂಟು ನೇಪಲ ಸಾರಿ ಮಂತಡೆ ಮಡಿಪೊಡಿಗೆ ಅಡಿ ಮೇಲ್ ಮಡಿಪರೆ ಬಲ್ಲಿಗೆ ಎಂಕ್ಲೆಂಚ ರೀಸೆಂಟ್ ಅದು ಗೊತ್ತಾಯ್ನಿ. ಸ್ಟ್ರೈಟ್ ಮಡಿಪೊಡಿಗೆ ಪಲ ಕುಂಟು ಮಡಿಪುನಾಗ. ಇನಿ ಮನೆಯಲ್ದು ಭಜನೆ ನಂದು ಕೇಂಡು ಲಾಯ್ ಕಡೆ ಕಾಡ್ ಶುರು ಆತನು ಅದ ವರ್ಷ ಶರಣ್ ಅವನು ವರ್ಷ ಮತ್ತೆ ದಿನ ಕೊಂದುದಿಲ್ಲ ಸಪ್ರೇಟ್ ಸಪ್ರೇಟ್ ಮಾಡ್ತಿದ್ದೆ. ದಾದಾ ಅನ್ಪುನ ವರ್ಷ ಯಾನು ವಿಡಿಯೋ ಎಡಿಟಿಂಗ್ ಮಂತೊಂದಿತ್ತೆ. ಅಜ್ಜಿ ಪುಲ್ಲಿ ಬೀಜ ಕೊಯ್ಯೊಂದುಲ್ಲೇರು. ವರ್ಷ ಡಾನ್ಸ್ ಕ್ಲಾಸ್ ಲೇಟ್ ಆಂಡ್. ಕೈ ಕರ್ದೆಕ್ ಆವು, ಕೈ ಕರ್ದೆಕ್. ಲತ್ತು ಬೀಜ ಎಲ್ಲ ಕೊಯ್ತಾರ ವರ್ಷ. ಅವು ಯಾನ ಆರು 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 ಎಂಕು ಕೊಯ್ನ ಪನ್ಪೇರು ಅಂಚ ಅಂಚ ಆರು ಫುಲ್. ಆ ಬೂರಿನ ಅಂದ್ಯಾ ದೋಂಟಿಡ್ ಕುಟ್ಟುನಾಗ. ಮಸ್ತ್ ಇಡೀ ರೋಡ್ ಒಂದು ಆತ. ಎಂಜ ಲತ್ತು ಬೀಜನ? ಒಂದು ಪೂ ತಾಳ್ದು. ಕೊಯ್ನಗನ? ಅವು ಏರ್ ನಾನಲ್ಲ ಆತೆ ಗೊತ್ತಿತ್ತಿನಕುಲು ನಾನಲ್ಲ ಆತೆ ಬೂರ್ನ ಬೂರನತೆ. ಕೈ ಬಿಡು, ಸುನೆ ಎತ್ತುಂಡ. ಒಂಜಿ ಕೆಜಿ ಆವ ದೆಪ್ಪು. ಕೆಜಿ ಜಾಸ್ತಿ ಅವು. 2 ಕೆಜಿ ಆವ? 2 ಅವು. 2 ಆವು. ಆತು ದಾಳದನ್ನ ಒಂಚೂರು. ಆಯ್ತಾ, ಕಾಸೋಡಿ. ಎನ್ನಡ ಬಿಕ್ ದೆಪ್ಪಣೆ ಯಾನದ ಮಂಜಿನಿ ಅರ್ಧ ನೆತ್ತ ಅರ್ಧ ವರ್ಷ ಯಾನ್ ಮಂದೆ. ಹ್ಞೂ ಚಿನ್ನು, ಕಾಸು ಪಾತೊಂಡನ ಫ್ರಿಜ್ಜದ ಅಲ್ಪ. ಅವು ಎಣ್ಣೆದ, ತಾರದ ಎಣ್ಣೆದ ಮುರಳಿ, ತಾರದ ಎಣ್ಣೆ ಅವು ಲಿಜ್ಜಾಣಿಗೆ ಆಯ್ತಾ. ಕಾಸು ಕಂತ ಪಪ್ಪ ಫ್ರಿಜ್ದ ಕೆಸಿಡ್ದಿದ್ದೆ ನೆಟ್ ಕನಪು ಎಣ್ಣೆನೆ ಕನವ. ಬೈಕ್ ಉಟ್ಕೊಳಕ್ಕ ನಾನು ಹೆಲ್ಮೆಟ್ ಬನ್ನಿಯ ಅವನಿದಾಗನೆ ನಮ್ಮರ ರೂಲ್ಸ್ ಒಂದು ಗೊತ್ತಾ ಅಮ್ಮ, ನಮ್ಮನ ನ್ಯೂ ರೂಲ್ಸ್ ಅದಮ್ಮ. ಅವನಿಗೆ ಸೇಫ್ಟಿಗೋಸ್ಕರ ಅಂದ್ 300, 350ಯಾ? ಹಾಂ, ಅರ್ಧ ಲೀಟರ 1 ಲೀಟರ ಗೊತ್ತು ಜಿಂಕ್. 1 ಲೀಟರ ಅಂದ್ 1 ಲೀಟರ್ದ ಬಾಟ್ಲ್ ಇಜ್ಜಿ ಬಂಡೇರಿಗೆ ಆತ ತುಲಾಗೆ ದೀಲಯ ಡಿಕ್ಕಿಡ್ ಕೈಟದ ಪತ್ತೊಂದಿನ ವರ್ಷ ಟ್ಯಾಗ್. ಕೂಡ ಡಿಕ್ಕಿ ಬೆಕ್ಕು. ವಾಟರ್ ಬಾಟಲ್. ಆಯ್ತು. ಅಕ್ಕ ಎಂತ ಪರ್ಸ ದೀಪಲ್ ಕಾಸಾಲಿಗೆ ದೆಪ್ಪರೆ ಉಂಡವಳು. ಅಲ್ಲ ಅಲ್ಲ, ಈ ಬೀಜ ಬಿರ್ಕುಲಕ್ಕ ದೀಯನ. ವಾಟರ್ ಬಾಟಲ್ ಕೂಡ ನಿಕ್ಕ ಪುಂಚ. ದಾಲ ಆಪುಜಿಯ. ಉಲಾಯ್ಡಿಜ್ಜ. ಓಕೆ ಫ್ರೆಂಡ್ಸ್, ಇನ್ನಿತ್ತ ವ್ಲಾಗ್ ನಾನು ಇಡೀ ಎಂಡ್ ಮಂತೊಂದುಲ್ಲೆ. ಇನ್ನಿತ್ತ ಈ ವ್ಲಾಗ್ ಇಷ್ಟ ಆದಿತ್ತಂಡ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಬೊಕ್ಕ ಕಮೆಂಟ್ ಮನ್ಪ್ಲೆ. ನಾನು ಎಲ್ಲದ ವ್ಲಾಗ್ ತಿಕ್ಕುಗ. ಬಾಯ್. ಬಾಯ್. ಹೋಗಿ ಹೋಗಿ ರೈಟ್.